ವಿಷಯದ ಸೇವೆಗೆ ಮತ್ತಪ್ಪೆ ಚೊಕ್ಕು ಉಂಜಪ್ಪೆ ಚೊಕ್ಕದಕ್ಕ ಇತ್ತು ಗ್ರಾಮದೇವರಿಗೂ ನೆರತಕ್ಕಾದ ಗ್ರಾಮದೈವಕ್ಕೆ ತರತಕ್ಕಾದ ಕುರಿ ಕ್ರಿಯೆಯನ್ನು ಕೂಡ ತುಂಬುದೇ ಒಂದು 4 ರಿಂದ 4 ಆಜಿ ಕುಂಸಾರದ ತುಂಬುವುದು ಅಜಿದ ಸೀಮೆದ ಅರಸನೆಯನ್ನು ತುಂಬುದೇ ಒಂದು ಈ ಗ್ರಾಮದ ಅಗ್ರಣೆಯನ್ನು ತುಂಬುದೇ ಒಂದು ಸರ್ವಶಕ್ತಿಗೆ ತರತಕ್ಕಾದ ವಿನೀದಾನ ಧರ್ಮದೇವತೆಗೆ ಸಂಸಾರ ಮಾತ ಉಂಟುದು ಮತ್ತಪ್ಪೆ ಚೊಕ್ಕದಕ್ಕ ಇಟ್ಟದು ವಿನಿದಾನ ಒಂಜಿಗಿನ ಪೇರನ್ನು ಕೊಡದಾನ ಕೊಟ್ಟು ಓಡು ಬಂದದು ವಿನೀತ ದಿನಕ್ಕೂ ದಿನವಾನವನ್ನು ಮತ್ತೊಂದು ಅದನ್ನು ಎತ್ತುಕೊಂಡು ಅನ್ನಂಚಿನ ಕೊಟ್ಟು ಇನ್ನಿದ್ದಾಳೆ ದಿನವಾನ ಮತ್ತೊಂದು ಕೊಟ್ಟುಗಾಡು ಅಲೆಗೆ ಮತ್ತೊಂದು ಸುತ್ತಮುತ್ತ ಕೇಡಾಡು ಕಟ್ಟಿಂಚೆ ಕಲಸಾಡು ಬರೆಯಿಂಚೆ ಮಂಡಳಾಡು ಮಕ್ಕಳಿನ ಸುತ್ತಮುತ್ತ ಕೇಡ ಅನೇಕ ರೀತಿಯ ತಪ್ಪಿದ್ದನ್ನಾಡ ಐನ ಆಗ ಮಾಯಭಂಡಾರ ಮಾಡಲು ಪರಿಪೂರ್ಣವಾದ ಗ್ರಾಮದೇವರನ್ನು ಗ್ರಾಮದ ವಿಶೇಷವಂಚಿತು ಒಂದು ತೀರ್ಥಭೂಮಿ ಕಾಯಿ ನಾಡದೇವರನ್ನು ಒಂದು ಕುಲಕುರ್ಮ ದೈವ ದೇವರನ್ನು ಒಂದು ಭೂಮಿ ಅನ್ಬತ್ತು ನಾಗಬ್ರಹ್ಮ ದೇವರನ್ನ ಚಿತ್ರವನ್ನು ಕಲಿಪ ಒಂದು ಕನ್ಯಾ ಮಾತೃ ಗುಪ್ತದ ಕ್ರಮಂದಾಯನ ಧರ್ಮವನ್ನು ಬತ್ತೊಂದು ದೈವ ಮಾರಣ್ಯ ವೈದ್ಯನಾಯನ ಧರ್ಮವನ್ನು ಬತ್ತೊಂದು ಈ ಮಣ್ಣಡಿಸುವ ಧರ್ಮದೇವತೆ ಕಲ್ಲುಟ್ಟಿನ ಧರ್ಮವನ್ನು ಬತ್ತೊಂದು ಈ ಸಂಸಾರದ ಎತ್ತುಕೊಂಡಾನಂತೆ ಬತ್ತು ಆಕಾಶ ಬಿಡ್ಲ ಭೂಮಿಗಾಲ ಭೂಮಿ ಬಿಡ್ಲ ಮನಮಂಚಾವಲ ಮನಮಂಚ ಬಿಡ್ಲ ದೇಶದ ಬಿಡ್ಲ ಪ್ರತಿಪೂರ್ಣ ಭಟ್ಟಾಧಿಕಾರಿ
ಪಾಪದ ಸಂಸಾರದನ್ನು ಮೊದಲು ನಿಂತಾತು ಪ್ರತಿ ಭಕ್ತಿ ಗೊತ್ತಿದ್ದ ಸೇವೆ ಸರ್ವ ಆಯಾ ನ್ಯಾಯಾಲಯ ರಾಜ್ಯದ ಮದಿಪುಲು ನಿನ್ನೆ ನೋಡಿಲು ನಿಲಾಲವದು. ಸ್ವಾಮಿ ಮಂತ್ರ ದೇವತೆ ದಾನ ಪಾಪದ ಸಂಸಾರ ತನ್ನ ಮಧ್ಯಡು ಕಲ್ಕರ್ತ್ಯಾರದ ಮಣ್ಣು ಹಕ್ಕದ ಮಣ್ಣು ಲೆಪ್ಪುದ ಜಾಗದ ತನ್ನ ಮಧ್ಯಡು ಪೂರ್ ಹಿರಿಯ ಆಕಲನ್ನು ಬೆರಿಪತ್ತೊಂದು ಈ ಮಣ್ಣು ಅವರ ಅಣಿಕಾಲುಡು ಗಜವುಡುದು ನಿಜಾತರ ಮಾನವೀರ ಮಂದಿ ಪ್ರಸಾದ್ಯ ಬತ್ತಿಂಚಿನ ದೇವು ನಿತ್ಯರತ್ತರು ಆರಾಧನೆ ಕರ್ತೊಂದು ಕಾಲ ನಿರ್ಣಯದ ಕಟ್ಟು ಪ್ರಕಾರ ಆಗಬೋಗ ಪಂಚಮರನ್ನು ಕರಿತೊಂದು ದಾನ ಇನಿತಾತ್ ಪೊಟ್ಟುಗು ದೇವಿರ ದಯದೀರು ದೇವಿ ಬುದ್ಧಿ ಕೊರಿ ಪ್ರಕಾರವಾದ ಸಂಸಾರ ತನ್ನ ಮಧ್ಯಡು ಅಪ್ಪೆ ಜೋಕುಲು ಮೆಗ್ಗಿ ಬಲೆ ತಗೆ ತಂಗಡಿ ತಮ್ಮಲರ್ವತ್ತಿ ಇಡೀ ರಾಜ್ಯ ಸೇಜ ಊರುಡೆ ಹೊರಬಂಡಾರ ಮಲ್ಪ ಒಂದು ಹೊರವಾರದು ತಾವುಡು ಬಾಲ್ ಬಂಡಾರ ಜಬಡ ಒಂದು ಪಾಡಿಕೊಂತಾಲ ಬಂಡಾರಕ್ಕೆ ಕೊಲೆ ಕಾಂಡು ಅವು ತಪ್ಪಿಂಚಿನ ಕಾಲಡು ಅಹಂಕಾರದ ಬಲಿ ಗಗ್ಗಾರ ದಿಚ್ಚಿರು ಬತ್ತು ಯಾನುಲ್ಲೆ ಬನ್ಪಿಂಚಿನ ಬಲುಭಾಷೆಯನ್ನು ಕೊರಬತ್ತಿನ ಕೊರ್ತು ಅವು ತಪ್ಪಿಂಚಿನ ಕಾಲಡು ಅಗ್ನಿ ಮಂಡಲಗು ಜತ್ತಂಡು ಅಗ್ನಿ ಮಂಡಲ ಜತ್ತಂಡು ಕಂಡು ಭಾಷೆ ಕೈವಾಸಡಿ ಯಾನುಲ್ಲೆ ಬನ್ಪಿಂಚಿನ ಬಲುಭಾಷೆಯನ್ನು ಕೊರಬತ್ತಿನ ಕೊರ್ತು ಅವು ತಪ್ಪಿಂಚಿನ ಕಾಲಡು ರಾಜಸ್ಥಾನ ನ್ಯಾಯಸ್ಥಾನ ಧರ್ಮಸ್ಥಾನ ಬನ್ಪ ಒಂದು ತರಕ ತರಪದೆ ಸಿರಿಮುಡಿ ಸಿಂಗಾರ ಒಂದು ಕೈಕು ಕೈಬುದೆ ಒಂಟಿ ಬೆತ್ತ ಮಾಮ ಇದೊಂದು ಇರ್ಬೋದು ಕಠಿಣೆ ಮಾಡಪಂಚಿನ ಬರ್ತಪ್ಪೆ ಕಠಿಣೆ ಮಾಡಪಂಚಿನ ಬರ್ತಡು ಮನುಷ್ಯ ಮಾತ್ರ ಶಾಸ್ತ್ರ ಬಗ್ಗೆ ಹೆಚ್ಚಿ ಕಮ್ಮಿ ಏರಮೇರ ತಪ್ಪುದಾಂಗ ವಿಷಾಮ್ರ ತಿಪ್ಪು ಅಂಚಿನ ಹೆಚ್ಚು ಕಮ್ಮಿ ಇತ್ತಲ್ಲ ಮಿತ್ತ ಸ್ವಾಮಿ ನಂಚಿತು ಒಂದು ತೀರ್ಥಭೂಮಿ ತಾಯಿ ನಂಚಿತು ಒಂದು ನಮ್ಮಿಂಚಿ ಬಡ ಸಂಸಾರದ ಭಕ್ತಿ ನಂಚಿತು ಒಂದು ಯಾನ ಬನ್ಪಿನ ಬಾರಿ ತೆನ್ನಪೂರ ಹಿರಿಯಾಕಲನ್ನ ಪಾರಿಮಲ್ತೊಲ್ಲ ದೆಂಗಾಯ ರಜ್ಜರು ಕುಂಟಾಲ ಜಂತ್ರಿ ಕುಂಟಾಲಂದನ್ನ ಪಾರಿಮಲ್ತೊಲ್ಲ ಇರುವಾಲಿ ನಾಳೆ ಬರಕೆ ಮನಗ ಕರೆಗಾಂತ ಬೈದಮ್ಮ ಪಾರಿಮಲ್ತೊಲ್ಲ ಪತ್ತೊಂಜು ಬೈದಮ್ಮ ಪಾರಿಮಲ್ತೊಲ್ಲ ಕೊಚ್ಚಾಡಿ ಬರಕೆ ಕೊರಗ ಬೈದಮ್ಮ ಪಾರಿಮಲ್ತೊಲ್ಲ ಗೊಬ್ಬರದಲ್ಲಿ ನೊಕ್ಕ ಬೈದಮ್ಮ ಪಾರಿಮಲ್ತೊಲ್ಲ ಕೊಲವೂರು ಬೋಂಕರ್ ಬೈದಮ್ಮ ಪಾರಿಮಲ್ತೊಲ್ಲ ಮಂಜಲದಲ್ಲಿ ಮಾಣಿಪಜರಮ್ಮ ಪಾರಿಮಲ್ತೊಲ್ಲ ಸುಬ್ಬಬಜರಮ್ಮ ಪಾರಿಮಲ್ತೊಲ್ಲ ಆ ರಾಜ್ಯ ಬುಡದಿ ರಾಜ್ಯಕ್ಕೆ ಮನಗ ಗ್ರಾಮಡು ನಾಲ್ಗುತ್ತು ನಾಲ್ಬರ್ಕೆ ನಬ್ಬಿ ಸಂಸಾರಮ್ಮ ಪಾರಿಮಲ್ತೊಲ್ಲ ಆಕಾಶ ಬುಡ್ಲ ಭೂಮಿಗಾಲ ಭೂಮಿ ಬುಡ್ಲ ಮನಮಂಚ ಬುಡ್ಲ ಪ್ರತಿಬಿಂಬ ಬುಡ್ಲ ದೀಪ ಸುತ್ತಿಗೆ ಬಿಡ್ಲ ಏರಿಂಚಿನ ಬಲಿ ಬಿಡ್ಲ ಪತ್ತೆರನ ಮದಿ ಬಿಡು ಕಟ್ಟೆ
ಕೀಳರಸ್ಥಾನ ಮೇಲರಸ್ಥಾನ ಕರ್ತು ಕಾಬಡಿಸೇನೆಗೆರೆ ಗುಂಡಬತ್ಯಾಸರಲ್ಲಿ ಹೋಬಲ್ದ ಬಾರಗೆರೆ ಮಾಗಂದ ಬಾರಗೆರೆ 4 ಗುತ್ತು ಎಡಮಗುತ್ತು 10-15 ಗುತ್ತು ಪಿಂಚಿ ನೋಡಿ ಬಟ್ರೆ ರೂಪದ ನಮ್ಮಿನ ಕುಟುಂಬ ನಮ್ಮೊಂದು ಬತ್ತಿಂಚಿ ಸಂಸಾರ ನಮ್ಮಿನ ಕುಟುಂಬ ನಮ್ಮೊಂದು ಬತ್ತಿಂಚಿ ಸಂಸಾರ ಅನಾದಿ ಕಾಲದ ಗಟ್ಟಿಯೇ ಪೂರ್ವಕಾಲದ ಪದ್ಧತಿ ಧರ್ಮೆತ್ತಿನ ಮಣ್ಣೆ ಪುಣ್ಯತ್ತಿನ ಸಾನ್ನಿಧ್ಯ ದೈವದ ಕಲ ರಾಜಸ್ಥಾನದ ಕೊಡಿಡಿ ಪವಿತ್ರವಾದ ಮಣ್ಣು ಮಾಸುಸನ ಜಡೆ ಮಾಣಿಕ್ಯದ ಕಲ್ಲು ಬಂದು ಬತ್ರ ಪೂರೇ ರೇಖೆಯ ಧರ್ಮ ಧರ್ಮ ಪ್ರಕಾರವಾದ ಪತದ ತೋಡಂದ ಲೆಕ್ಕನೆ ಪರತ ನಿಗಪಾಂದ ಲೆಕ್ಕನೆ ಕಟ್ಟದ ಮಾಯ ಕಟ್ಟದೆಯನ್ನ ರಾಜ ಆಲೆಕೊಡು ಮೂಡಾಯಿ ಪಡ್ಡೈ ತೆನ್ಕಾಯಿ ಬಡಕೈ ನಾಲ್ಗಂಗಂದಿನೊಟ್ಟೆ ಉತ್ತಮಾಕಿನ ಕುಲ ಬ್ರಹ್ಮಕುಲ ದೇವರಿಗೆ ನಿತ್ಯ ಪೂಜೆ ಕರ್ಪಿಂಚಿನ ಮಾನವಿದೆ ಜನಮಿತ್ತ ಭಕ್ತಿ ಇದರ ಸಂಸಾರದ ಮಿತ್ತು ಪ್ರೀತಿ ಇದರ ವತನಂಚಿನ 100 ಪಾಲು ಬ್ರಹ್ಮ ತೂರ್ದು ಈ ಪೊರ್ತರು ಎಲ್ಲ ಬರಿಯಾದುಲ್ಲೆರಿಗೆನೆ ಸಮದರಿಗೆತ್ತಿ ಸಮದಾರಿಗೆ ಮನಪನ ಮದಿಪುಂದಂಡ ಬಾಕ್ಯಾರಗ ಬಾರೆ ಕಮ್ಮುಲಗು ಬುಂಕಾರೆ ಗುತ್ತು ಗಡಿ ಮನಪ ಒಂದು ಬತ್ತನ ಕಟ್ಟು 4 ಗುತ್ತು ಎಡಮ ಗುತ್ತು 10 ಗುತ್ತು 15 ಗುತ್ತು ಬಾರಗೆರೆ ಸಂಸಾರ ಪೆರ್ಮಾನ ಗುತ್ತು ಬಾರಗೆರೆ ಪೆರ್ಮಾನ ಗುತ್ತು ಬಾರಗೆರೆ ಸಮದರಿಗೆತ್ತಿ ಬಡ ಗುತ್ತುದ ಬಾಮರು ಸಮದಾರಿಗೆ ಮನಪನ ಮದಿಪುಂದಂಡ ಗುತ್ತದ ಬಾಮ ಸೆಟ್ವಾಲ್ ನಕ್ಲಿಲ್ಲ ಬರಿಯಾದುಲ್ಲೆರಿಗೆನೆ ಸಮದರಿಗೆತ್ತಿ ಸಮದಾರಿಗೆ ಮನಪನ ಮದಿಪುಂದಂಡ ಪಂಚೆಲ್ಲ ಸಮ ಹಿಡಿದು ಸತ್ಯ ಚೀಟಿಗೆ ಹಿಡಿದು ವಿಶ್ವಕರ್ಮ ಹಿಡಿದು ಭಗವತಿ ಸಂಸಾರ ಅರಜಾತಿ ಮರಜಾತಿ ಎಲ್ಲ ಬರಿಯಾದುಲ್ಲೆರಿಗೆನೆ ಸಮದರಿಗೆತ್ತಿ ಸಮದಾರಿಗೆ ಮನಪನ ಮದಿಪುಂದಂಡ ಸೂಂತರಾಡಿದ ಕಟ್ಟಡು ವೈದ್ಯ ನಕಲ ಸಂಸಾರನು ಕೊಂಡಾಡ್ತೊಂದು ಬತ್ತಿನ ಮಾಯಿಯಾನು ಒಂಜನ ಬರಿಕೆನು ರಡ್ಡನ ಬರಿಕೆ ಮೂಜನ ಬರಿಕೆ 4ನೇ ಬರಿಕೆ 10-15 ಬರಿಕೆನೆ ಸತ್ಯ ಮಂತ್ರಮೂರ್ತಿ ಕೊಂಡಾಡೊಂದು ಬತ್ತಲಿಗೆ ಮನ್ಪಾದು ಕೊರಪೆ ಬರಿಕೆದ ಬಾಮುಕನು ಹೊರ್ತು ಕೊರ್ತು ಕಾಪಾಯಲಿಗೆ ಮನ್ಪಾದು ಕೊರಪೆ ಮುಕ್ಕಲ್ದರೆ ಸಮದರಿಗೆತ್ತಿ ಸಮದಾರಿಗೆ ಮನಪನ ಮದಿಪುಂದಂಡ ಎನ್ನ ನಮ್ಮಿನ ಕುಟುಂಬ ಪುರಂದರೆದ ನಮ್ಮಿನ ಕುಟುಂಬ ನಮ್ಮೊಂದು ಬತ್ತಿನ ಸಂಸಾರ ಅದ್ದಾಪತ್ತಿ ಹಿಡಿದು ಕುಟುಂಬಕ್ಕೆ ಹಿಡಿದು ದೂರದ ಬಿಣ್ಣೀರು ಹಿಡಿದು ಗಟ್ಟದ ಬರಿ ಹಿಡಿದು ಸಮುದ್ರದ ಬರಿ ಮುಟ್ಟ ಸಾರ ಆನು ಸಾರ ಪೊನ್ನು ಸೇರಿದಿಪ್ಪು ಏನ ನಮ್ಮಿನ ಕುಟುಂಬನೋ ನಮ್ಮೊಂದು ಬತ್ತಿನ ಸಂಸಾರನೋ ಅದ್ದಾಪತ್ತಿರನೇ ಬಿಣ್ಣೀರನು ಈ ಪಡ್ತರಿಂಚ ಲೆಪ್ಪುನ ರಾಶಿ ಮಲ್ಪಿನ ರಾಶಿ ಮಲ್ತಂಡ ನಿಕ್ಕನ ಮದಿಪು ಕೊಂಚ ಕೊರತೆ ಎನ್ನ ಮಣ್ಣು ಕೊಂಚ ಕೊರತೆ ಎನ್ನ ಮಾಯ ಕೊಂಚ ಕೊರತೆ ಬರಂದತ್ತಿ ಅವಡೇ ಏರು ಸತ್ಯ ಮಂತ್ರಮೂರ್ತಿ ಖಂಡಿತವಾದ ನಿನ್ನ ಲೆಪ್ಪುಕ ಬಯಕಿದ ನಿಂತಿನ ಸಂಸಾರತ್ತೆ ಸಾಯದ ಗಂಧ ಸತ್ಯದ ನುಡಿ ಕೇಂದ್ರ ಬತ್ತರಂತಿನ ಮಾನವರಲ್ಲಿ ನಿನ್ನ ಕಟ್ಟಿದ ಸೇವೆನು ಪುರ್ಲದ ಬೇಲೆನು ಪೊರ್ತರು ಮಲ್ಪಾದು ಕೊರ್ತು ಅಂಡಾತು ಸತ್ಯ ಮಂತ್ರಮೂರ್ತಿಯ ಪುಣ್ಯಕಲ ಮದಿಪು ಅಪಡ ನಮ್ಮಿನ ಕುಟುಂಬ ನಮ್ಮೊಂದು ಬತ್ತಿನ ಸಂಸಾರ ಅದ್ದಾಪುತ್ತೇರನು ಕುಟುಂಬಕ್ಕೇರನು ದೂರದ ಬಿಣ್ಣೇರನು ಗಟ್ಟದ ಬರಿದು ಸಮುದ್ರದ ಬರಿ ಮುಟ್ಟ ಸಾರ ಆನು ಸಾರ ಪೊನ್ನರು ಸರ್ವರೆಲ್ಲ ಕೊಂಡಾಡ್ತೊಂದು ಬತ್ತೆ ಸರ್ವರೆಲ್ಲ ಕೊಂಡಾಡ್ತೊಂದು ಬತ್ತೆ ಸರ್ವರೆಲ್ಲ ಕೊಂಡಾಡ್ತೊಂದು ಬತ್ತೆ ಎಲ್ಪತ್ತೇಳು ಕುಲಕೋಟಿ ದೇವತೆಯಲ್ಲಿ ಮೇಲಾಯಿನ ದೇವತೆಯಾನು ಆರಿಣಿ ಜಾರಿಣಿ ಪದ್ಮಿಣಿ ರುಕ್ಮಿಣಿ ಆಂಕಾಣಿ ಮಾಂಕಾಣಿ ಚಂಡಿ ಚಮಿಕೆ ಭದ್ರಮಾಕಾಳಿ ಮಾರಿಯಮ್ಮನೂರು ಸತ್ಯಗು ಸತ್ಯಗೆ ಸೂಕು ತೇರಿ ಮಾಯಗು ಮೈಯಂತಿ ಕಪಟಗು ಜಪ್ಪನಗ ಕಲ್ಲುಟ್ಟಿ ಕುಂಟಲ ಜಂತಿರನ ಮಂತ್ರಕು ದಿಕ್ಕನಗ ಕಪ್ಪು ಮೋನೆ ಕದ್ರಮುಡಿ ಕಟ್ಟೊಂದು ಧಾರಾಣೆ ಮತ್ತೊಂದು ಮಂತ್ರಮೂರ್ತಿ ಬಂತು ಒಂದು ಬತ್ತನ ಕಟ್ಟಿಯನ್ನ ತೆಂಕ ರಾಜ್ಯದ ಕಟ್ಟೆ ಬಡಕ ರಾಜ್ಯದ ಹುಟ್ಟು ಕಟ್ಟು ಹುಟ್ಟು ಓದೋಡೆ ಸಮದಾರಿಗೆ ಮಲ್ಪಡ ಅವು ಏರು ಸತ್ಯ ಮಂತ್ರಮೂರ್ತಿ ಖಂಡಿತವಾದ ಈ ತೂವರ ಪೊರ್ಲಿಜ್ಜ ನಿನ್ನ ಕಪ್ಪುದ ಮೋನೆ ಅಣ್ಣ ನಿನ್ನ ಕಪ್ಪುದ ಮೋನೆ ಒಲ್ಪ ರೆಂಕದ ಒಲ್ಪ ನೆಗಬಾದ ಬಂದ್ಬೋ ಸ್ವಾಮಿಗಳ ಭೂಮಿಗಳ ಮಾತ್ರ ಗೋಚಾರ ಅಪ್ಪ ನಿನ್ನ ಕಟ್ಟೆ ಎಂಕಲಿಗೆ ತೂದು ಗೊತ್ತುಂಡು ಕೇಂದು ಗೊತ್ತುಂಡು ಈ ಪೊರ್ತುನು ನಿನ್ನ ಸಮದಾರಿಗೆ ಮತ್ತೊಂದು ನಾ ಕಟ್ಟನೇ ಬಂದ್ರು ಅತಿ ಕಟ್ಟನೆ ಕರ್ತೊಂದು ಬರಪ್ಪ ಸತ್ಯ ಮಂತ್ರಮೂರ್ತಿ ನಿಕ್ಕಲ ಮದಿ ಅತಿ ಅಪ್ಪ ನನ್ನ ಕಟ್ಟೆ ಬಂದು ಸಮದಾರಿಗೆ ಬಂದ್ಬಿಡ ಮದಿಪುಂದಂಡ ಯಾವ ಕಾಲದ ಮನ್ನ ಯಾವ ಕಾಲದ ದೇವನ ಬಂದು ಸ್ವಾಮಿಗಳ ಭೂಮಿಗಳ ಮಾತ್ರ ಗೋಚಾರ ಅಪ್ಪನ ಸಂಸಾರದ ಬರಿ ಬತ್ತೊಂದು ಬರ್ಪಿಂಚಿನ ಪುತ್ರರು ನಮರಾಜುಡು ಬರಿಬೇಗುಡು ಮೆರವೊಂದು ಬತ್ತಿಂಚಿನ ಮಾಲಿಂಗೇಶ್ವರ ದೇವರನ್ನ ಧರ್ಮವನ್ನು ಬತ್ತೊಂಡೆ ಮಾರಂಡಿ ಬೆರಿഞ്ഞമാರ ದೇವರ ಆಧಾರನ ಬತ್ತೊಂಡೆ ಸಲಾತನಾಗನ ಬಂತನು ಬತ್ತೊಂಡೆ ಕುಟುಂಬದ ನಾಗದೇವರನ್ನು ದುಮುದಿ ಒಂದು ಬತ್ತೆ ಕುಟುಂಬಾಧಿಕಾರ ದೇವರನ್ನು ಸರ ಬರ್ತೊಂಡೆ ಜಾಗದ ಅಧಿಕಾರ ಧರ್ಮ ದೇವತೆಯನ್ನು ಬತ್ತೊಂಡೆ ಆಧಾರನ ಬತ್ತೊಂಡೆ ಅದಕ್ಕೀಗ ಬಲತುಂಬಿಸಬಾರದು ಬಗ್ಗೆ ಬತ್ತಿನ ದೇವರು ಇತ್ತಿನಂಬಿರಿ ಆಗಬೋಗ ಪಂಚಪರ್ವ ಅಗ್ಗೆಲ್ ತಂಬಿರ ಕಾಲದ ಕಟ್ಟು ವರ್ಷ ಸೇವೆಯಲ್ಲಿ ಆ ಕಾಲರು ಕೊರಂದು ಬತ್ತಿರಲ್ಲ ಈ ಕಾಲರು ತನ್ನ ಸೇವೆ ಕೊರುವ ತೀರ್ಮಾನ ಪ್ರಕಾರ ಕೇಳಿನ ದಿನಕ್ಕೂ ಮಾಲಿಂಗೇಶ್ವರ ದೇವರಿ ಧರ್ಮದ ಬಾಕಿನ ಜತ್ತದು ಕುರಿಯಿರಿ ಆ ಧರ್ಮದ ಬಾಕಿನ ಜತ್ತು ಕೊರ್ಪಣಂಚಿನ ಪೊರ್ತರು ಕೇಳಿನ ದಿನಮಾನ ಕಡಪಾಯಿನಂಚಿನ ಕೈಲಿ ತಾವುಡಿಗೆ ಪ್ರಯಾಣ ಬಾಲಭಂಡಾರ ದುಂಬುಡಿದ ನಡಪಾಯಿನಂಚಿನ ಮಾವಿಷ್ಣು ದೇವರನ್ನ ಪೂ ಪೂಜಾನೆ ಆಯ್ತಾ ಪಿರೋಡ್ದಿನ ತಾವುಡು ಜಪ್ರಾಯನಂಚಿನ ಬಾಲಭಂಡಾರ ಕೊರ್ಪಣಂಚಿನ ಎನಬಲೆ ಲೆಪ್ಪಾಯಿನಂಚಿನ ಬೀರ ಉಂಜಿರೂಪುಡು ಗಕ್ಕಟ್ಟೆ ಸೇವೆನ ಬತ್ತೆ ಅಗ್ನಿನ ಪತ್ತೆ ರಾಜಂತುಗೆ ಸಂಸಾರ ಕುಟುಂಬನು ವರಭಂಡಾರ ಸ್ವೀಕಾರ ಮತ್ತೊಂದು ಬತ್ತೆ ಇರುವಾರೋಡು ರುಂಡಾದ ಮಿತ್ತು ರುಂಡ ಏರೊಂದು ತಿರುಟಿ ಸಿಂಗಾರ ಒಲ್ಲೆಡು ಬುಲ್ಪು ಬಂಗಾರನ ಸಿಂಗಾರ ಒಂದು ರಾಜ್ಯದ ತನಮದ್ದಿರುತ್ತದೆ ಈ ಗಳಿಗೆಡಿಕೇನುವೆ ಎಂಕೆ ಮಿತ್ತು ತುಂಡ ಕೊಲ್ತಿರ್ದು ಬೋವ ತಿರ್ತು ತುಂಡ ದಂಟಿಡ್ದು ಬೋವ ತಾರಾಬಲ ದೋಷ ಬರ್ವಿ ಸಂಸಾರ ಕೊಂಜಿ ಸಾದಿ ಎಂಕೊಂಜಿ ಸಾದಿ ಆದು ಪೋವೆ
ಅಪ್ಪ ಓ ಕೇನೋಡ ಪಂಪಣ್ಣ ಪಕ್ಕ ಮಾತ್ರ ಕೇನೋಡತ್ತಂದ ಎಂಕ್ರೆದಲ್ಲ ಮದಿಪ ಅಸಾಧ್ಯ ದುಮ್ಮದಾಗಲು ಮತ್ತೊಂದು ಚಿನ್ನ ಮದಿಪೇರ ಅಂದ ಗೊತ್ತದೈತಿ ಎಂಕ್ರೆ ಬಂಜಿಡು ಜನನ ಬೆರಿಟ್ಟು ಮರಣಪಟ್ಟಣ ಮಾನವರು ಈ ಮಿತ್ತು ಕೊಲ್ಪ ತೀರ್ಥ ಕೊಲ್ಪ ಅಂದು ಬಂದ್ರೆ ಮದಿಪರ ಎಂಕ್ರೆ ಅಸಾಧ್ಯ ಅಂಚಿನ ಕೊಲ್ಪದ ಇತ್ತನಾಡ ಮಿತ್ತು ತೀರ್ಥ ಕೊಲ್ಪ ಇತ್ತನಾಡದ ಇನ್ನು ಗ್ರಾಮದೇವರ ಅಂತಿತ್ತು ಒಂದು ವಿಷಾಮೃತ ಬತ್ತ ಇತ್ತನಾಡ ಕಡಪ ರಾಜ್ಯ ಪಾಡ್ದು ಅಮೃತವಾಯಿನ ವಾಕ್ಯ ನೀ ಮಣ್ಣು ಕೊರದು ಕಾಪಾಡ್ಲಾ ಬಂಡದ ಎಡ್ಡೆ ಮದಿಪು ಎಡ್ಡೆ ಮದಿಪುಟ್ರೆ ಮಾಯಾ ತಿರುಕೊಡು ಮದಿಪು ದೊಲೆಯ ಆನೆ ತಿರುಕೊಡು ಲಯತ್ತೊಲೈ ಮದಿಪಂಜು ಒತ್ತಟ್ಟು ಮಾಯಂಜು ಒತ್ತಟ್ಟು ಕೋಡಮುಟ್ಟ ಮನ್ಪ ಒಂದು ಬತ್ರ ಮಾಯ ಮಾತ್ರದ ಕಲ್ಲೆತ್ತು ಏರು ಸತ್ಯ ಮಂತ್ರಮೂರ್ತಿ ವಿಷಾಮೃತ ತಾರಾಬಲ ದೋಷ ಎಂಕಳ್ಳಕ್ಕೆ ನನ್ನ ಎಂಕಳಿಗೆ ಬನರಾಸಾಧ್ಯ ಬಂಜಿಡಿ ಜನನ ಬೆರಿಟಿ ಮರಣ ಉಪ್ಪು ಪುಲಿ ಬರಬ ಯೋಗ ಬಾಲಿರಿ ಒಂಜಿತ್ತೇರಿಂದ ಒರ್ಮತ್ತೇರಿಂದ ಒಂಜಿತ್ತೇರಿ ಅಂದು ವಜ್ರ ಕಾಯದ ಮಾಯಾ ನಿಕ್ಕೆ ಗೋಚರ ಮದಿಪುಂಡತ್ತೆ ಅಪ್ಪಣ ಯಾನು ಉಂಡ ಒಂದು ಬತ್ತಿಂಚಿನ ಕಡೆಗೆ ಕಾಲಗಲಿಗದ ಮಟ್ಟಿಗೆ ವಿಷ ಪಡೆದಿತ್ತಲ್ಲ ನಮ್ಮ ರಾಜುಡು ಮೇರೆ ಒಂದು ಬತ್ತಿಂಚಿನ ಮಾಲಿಂಗೇಶ್ವರ ದೇವರನ್ನ ಪಾದಕು ಬಾಡುಕೊರ್ಪೆ ಅಮೃತ ಕಲಸುರನ್ನ ಚಾವಡಿಗಲ ಎನ್ನ ಕುಟುಂಬಗಳ ಬಾಡುಕೊರ್ಪೆ ಸಂಸಾರವನ್ನು ಎರ್ತದ ಕೊಡುತ್ತವೆ ತಗ್ಗದ ಕೊಂಡು ಯಾನುತ್ತವೆ ಪೂತ ಪುದಿನ ಸಂಸಾರ ಕೊರ್ಪೆ ಪುಯ್ಯದ ಬುದಿನ ಯಾನು ಬತ್ತನ್ವೆ ಆವರ್ತಕ್ಕಂದನ ಬೇರೆ ಸಂಸಾರದ ಕೈದು ಮಲ್ಪಬೆ ಲೆಪ್ಪನಗವು ಕೊನ್ಬೆ ತೂನಗ ತೋಜ್ಬೆ ಸತ್ಯ ಮೆರಪಬೆ ವಾಕ್ಯನ ಬಟ್ಟಬೆ ಧರ್ಮಚ್ಚಾವಡ್ಡು ಒಂಜಿಗಿಂಡೆ ನೀರುಗಳ ಒಂಜಿಗಿಂಡೆ ಪೇರುಗಳ ತತ್ತಾರ ಬರಂದಲಕನೇ ಮಾಯ ಮೆರಪಾದು ಕುರಿಯೊಳಗೆ ಪನ್ಪಾದು ಕೊರ್ಪೆ ಆಲೆ ಕೊಡು ಅಸ್ತಮನ ಪೋಯಿ ನೆಚ್ಚಿನ ಸೂರ್ಯೇ ಉದಯಕ್ಕೆ ಬತ್ತದ ಬೇಕ ಗದ್ದಿ ಗಿಡ ಅಪ್ಪಿಂಚಿನ ಬಡ್ತು ಒರಿಬೋದು ಸಿರಿಬರ್ಪಿನ ಬಡ್ತು ಕಾಡೆಗತ್ತಲೆ ಉರುಬಲ್ಪ ಅಪ್ಪಿಂಚಿನ ಬಡ್ತರು ಎನ್ನ ಮನದೇವರ ಬತ್ತು ಓಲಗತ್ತೇರಿ ಪಾದ ಬತ್ತನು ಕಾಣಿಗೆ ದಿಪ್ಪ ರಾಜ್ಯ ಸಂತಾನ ಮೂಜಿ ಚಡಿ ಬಂತು ಒಂದು ಬತ್ತನ ಕಟ್ಟೆ ಪ್ರಕಾರ ಸಂಸಾರವನ್ನು ಎಡಬಲ ಉತ್ತ ಒಂದು 4 ಕೋಟಿಗೆ ದಿಷ್ಟಿನ ಕೊಡ್ತು 14 ಕೋಟಿಗೆ ಅವತ್ತೊಂದು ಮೂಜಿ ಚಡಿ ಬರುಂಡೆ ಚಡಿ ಬಡ ಬರ್ಕದ ಬಲ್ಲ ಒಡ್ಡಿಲಜ್ಜಿ ಬೆರಿತನಂಜಿ ಪೊಯ್ಲಜ್ಜಿ ನಾನೊಂದು ಚಡಿ ಏನು ಅವಡೆ ಏರು ಸತ್ಯ ಮಂತ್ರಮೂರ್ತಿ ಖಂಡಿತವಾದ ಈ ಚಡಿಯ ನುಡಿಯಾನೆ ಕಡಕ್ಕೆ ನನ್ನ ಎಂಗಳಿಗೆ ಬನರಾಸಾಧ್ಯ ಬಂಜಿಡಿ ಜನನ ಬೆರಿಟಿ ಮರಣ ಅಂಚಿನ ಚಡಿಯನ್ನ ದೂರ ಮಲ್ತು ಕೊರ್ಲ ಈಡಿನ ಸಂಸಾರದ ಪಾಲಕ ಬಾಡಕೊರ್ಲ ಅಪ್ಪನ ಮದಿಪುಂಡತ್ತೆ ಅಪಡ ಅಂಚಿನ ಚಡಿಯನ್ನ ದೂರ ಮಲ್ತು ಕೊರ್ಪೆ ಈಡಿನ ಸಂಸಾರದ ಪಾಲಕ ಪಾಡು ಕೊಡ್ದು ಸಂಸಾರವನ್ನು ರಕ್ಷಣೆ ಮಲ್ತು ಪಾದು ಕೊರ್ಪೆ ಚಡಿಗೆ ಗಂಧ ಕುರುಪನ್ಗಿರುವತ್ತನ್ವೆ ರಾಜ್ಯ ಸಂಸಾರದ ಮಧ್ಯಸ್ಥರ ಉಂಡೆ ಕೊಂಡದು ಪೂರಾತಜಿ ಪೂರಕೊಂಡದು ಅಪರಾತಜಿ ಪೊತ್ತ ನಮ್ಮ ತೋಡುದುಜ ಪರತ ನಿಗತಜಿ ಕಟ್ಲೆದ ರಾಜ್ಯ ಉಂಡು ಕಟ್ಲೆದ ಬರಿಕೆ ಉಂಡು ಕಟ್ಲೆದ ರಾಜ್ಯ ಉಂಡು ಕಟ್ಲೆದ ದೈವ ಉಂಡು ಕಟ್ಟೆ ಕರ್ತೊಂದು ಬಲಪ್ಪ ಸತ್ಯ ಮಂತ್ರಮೂರ್ತಿ ಕೊಂಡು ಮದಿ ಅಪಡ ದೇವರ ಕೊಡೆಡಿಕ ಬಂಡ ತೀರ್ಥ ಪ್ರಸಾದ ದೈವದ ಕೊಡೆಡಿಕ ಬತ್ತನ ಗಂಧಾ ಬಿಂಗಾರ ಬಂದು ಬತ್ತನ ಪೂರೈಕೆ ಮಂತ್ರ ಲೆಕ್ಕ ಆ ಲೆಕ್ಕನ ನಡುತ್ತೊಂದು ಬಲಪ್ಪ ಸತ್ಯ ಮಂತ್ರಮೂರ್ತಿ ಬಂದಿಲ್ಲ ಮದಿಪು ಅದೇ ಅಪಡ ಯಾನು ಲೆಪ್ಪುನೇಟ್ ಒಂದು ರಾಶಿದ ಗಂಧು ಯಾನ ಲೆಪ್ಪುನೇಟಿ ಹೆಚ್ಚಿ ಕುಂದು ಎರವ ಮೀರವ ಬತ್ತಿಪ್ಪು ನಿಖಿಲ ಗಂದೋಡು ದುಂಬುದ ಕಡೆಗೆ ದುಂಬು ಪಿರವದ ಕಡೆಗೆ ಪಿರ ಕೊಡುತ್ತಲ್ಲೇ ನಡುತ್ತ ನಂಬಿಕೆ ಸತ್ಯ ಮಂತ್ರಮೂರ್ತಿ ಕೊರಪ ಒಂದರಿಗೆ ಬಂಪ ಅದು ಕೊರಪೆ ಅಪಗ ನನ್ನ ಆರಾಧನೆ ಮಾಡ್ತೊಂದು ಬತ್ತಿಂಚಿನ ಮನದೇವರ ಧರ್ಮವಲ್ಲೇ ಕುಟುಂಬದೇವರ ಒಂದು ಬತ್ತಿಂಚಿನ ಧರ್ಮದೇವತೆನ ಆಧಾರವಲ್ಲೇ ಅಪಡ ಓನು ಉತ್ತುದು ಲೆತ್ತಿಂಡದ
ಬೇಸಾಯ ಒಂದು ಬತ್ತಿಚ್ಚಿನ ಮಾಯೆ ಏನೆಂದಕ್ಕೆಲ್ಲ ಧರ್ಮದೇವತೆ ಪಂಡ ಇನ್ನಿವರೆ ಮುಟ್ಟು ದಿಕ್ಕು ದೇಶ ನಾಡರಾಜ್ಯಗ ಪೋಂಡಲ ಖ್ಯಾತಿದ ಸಂಸಾರವನ್ನು ಖ್ಯಾತಿರಿ ಒತ್ತೊಂದು ಬತ್ತೆ ಮಾನನು ಉರಿಪುವೆ ಪ್ರಾಣವನ್ನು ಕಾತದೆ ಸತ್ಯ ಮಂತ್ರಮೂರ್ತಿ ಮೆರೆಪ ಒಂದು ನೊಳಗೆ ಬಂಪಾದ ಕೊರ್ಪೆ ಅವಡು ಹಿರಿಯಾಕನ ಧರ್ಮ ಭೂಮಿ ಬಾರಗನ ಆಧಾರ ಅಪಣ ದಾದರಾವನ್ಯನ್ನ ಕಾಲಿಗೆ ಒದಗದ ಬಸ್ಸಿಂದ ಅಪ್ಪೆಲ್ ಅತೇನೆ ಅಪಣ ನಿಕ್ಕಲ ಚಾವಡಿಡಿ ಬೇತೆ ಈ ಚಾವಡಿಡಿ ಬೇತೆ ತೀರ್ಮಾನದಾಲಜಿ ಕಟ್ಟದ ಸೇವೆನ ಕಟ್ಟಡು ಆ ರಕ್ತೇಶ್ವರಿನ ಸೀಮೆಗೆ ಸಂದದ ಬತ್ತಲಿಗೆ ಕೊನೆಂಚಿನ ಚಾವಡದ ಬಾಕಿಲಿಗೆ ಗಂಧ ಒಂದು ಗಂಧ ಮಂದಾವರ ಬುಡಿತರಿಗೆ ಸಬೆಟ್ಟು ಕುಲುಂಡಲ ಬಂಗಾರಂದು ಪನ್ಪಾದು ಕುರಿಯೋರಿಗೆ ಅಪ್ಪೆ ಮಂತ್ರಮೂರ್ತಿ ಪನ್ಪಾದು ಕೊಡ್ತಾರೆ ಕಟ್ಟದೆ ಪುಲಿ ಕಟ್ಟದೆ ಪುಡಿ ನೀರು ಮುಂದೆ ನೀರು ರಾಜ್ಯ ರಾಜ್ಯನಿ ಅದೇ ಅದೇ ಅಪ್ಪನ ಪರಿಹಾರ ಮಲ್ತು ಕೊರುವನಪ್ಪ ಒಯ್ದು ಬರ್ಕೊಂಡು ಎಂಟೆ ಬರ್ಕೊಂಡು ಒಂದಿಜ್ಜಿ ಈಗ ಮಲ್ತನ ಮರ್ದಗೆ ಸಾರತ್ಯನ ಆವತ್ತೆ ಮಲ್ಪಬ ದೋಷದ ಪಾಲಿತ್ತಲ್ಲ ಪೂರ ನಾಡಿನರ ಬಿಡು ದೋಷ ಇತ್ತಲ್ಲ ದೆತ್ತು ದಕ್ಕಬೆ ನಿಖಿಲ ಮಲ್ತೊಂದು ಬಲೆ ಮರ್ದು ಐಕ ಅಪ್ಪೆನ ಮರ್ದು ಸಾಯ ಚಿಕ್ಕನಿಗೆ ಮಲ್ಪಬ ಆವತ್ತೆ ಮುಖದರೆ ಕರಿಗಂಧ ಬರೆದಿದ್ದಾರೆ ರಡ್ಡು ಅದಕ್ಕೆ ಈತನತ್ತೆ ಅಪ್ಪಣ್ಣ ಬಟ್ರೆ ಅಪ್ಪಣ್ಣ ನೀವು ಕೊಡ್ತೀನಿ ಸೂತ್ರ ಬತ್ತು ನಂಚಿನ ಕೊಡ್ತು ಅದೇ ಅಪ್ಪಣ್ಣ ತಮ್ಮನೆ ಮಗಲಿನ 60 ಕೊರ್ಪುಂಡ ಪುಟ್ಟು ಮುಟ್ಟಾರಿ ಬರಿ ಬಂದ್ರೆ ಸಾರಳಿ ತಮ್ಮನ ಚೌಕಟ್ಟು ಕುಳ್ಳುದು ಯಾವ ಬರಿ ತಾನಾಗ ಯಾವ ಬರಿ ತಕೊಂಡು ನಾನು ಕೊಡ್ತೀನಿ ಉಲ್ಲಾಳ್ದಿ ಕೊರ್ಪುನ ಭೂತ ಪೂಜೆ ಪಂಡದ ಸಂದವಡಿ ಅಪ್ಪಣ್ಣ ಈ ರೂಪದ ಸೇವೆ ಪಟ್ಟಾ ಬರಕದನ ಪ್ರೀತಿ ಬಾಮುಕದನ ಯಾವ ಲೆಕ್ಕದ ಸೇವೆ ಪಟ್ಟೆ ಬರಕ್ಕೆ ಅಕ್ಕಳಕ್ಕ ಬಾಯಿಗೆ ಕಿಸಿಟ್ಟು ಪಣ್ಣೋದು ಒಂದು ಬಾಲ ಕೊಟ್ಟು ಒಂದೊಂದು ಕುಸಿಟ್ಟು ಕೊಡ್ತಾನೆ ದಾಲ ಪಟ್ಟೆ ಬರಕ್ಕೆ ಐದು ಒಂದು ದಾಲ ಹೊಸತಾದ್ರೆ ನಾನು ತೂವೋಡು ಒಂದು ಆಸೆ ದಯದಿಂದ ಎಂಕುಲು ಯಾವ ಕಾರೋಡ್ಲ ಆವಾಡು ಲೇಸು ಲಗ್ನ ಕಲ್ಯಾಣ ಮುರ್ತನು ಮತ್ತು ಆತ ಅಪ್ಪೆಲ್ಲ ಬೇಸರ ನೆಟ್ಟಿ ಮಲ್ಪರ ಬಲ್ಲಿ ಐತ ಲೆಕ್ಕದಲ್ಲ ಸಂದದು ಬರಡು ಎಂಕನ ಲೆಕ್ಕದಲ್ಲ ಸಂದದು ಬರಡು ಪೂರ ಐತಲ್ಲ ತುರುತೆ ನನ್ನ ಪೊರ್ಲು ತೂವೋಡು ಒಂದು ನಿಖಿಲೆಗ ಮಂಗಲ ಜಪ್ಪನ ಲೋಕ ರೋಗ ಬರ್ತನೆ ಕೋಡಿಗೆ ಊರಿಗೆ ಬತ್ತು ನಂಚಿನ ಮಾರಿ ಅದೇ ಆ ಪುರ್ತರು ಕೋಡಿಗೆ ಆದ್ಬೋದು ಈ ಪುರ್ತರು ತಂದದು ಬರ್ತದೆ ಅಪ್ಪಣ್ಣ ಪ್ರೀತಿರಿ ಕೊರಿನ ಮೆಗ್ಗಿ ಪಲೆ ಅಪ್ಪೆ ಜೋಕುಲು ತಮ್ಮಲೆ 60 ಮತ್ತು ಸೇರಿದು ಕೊರಿನ ಸೇವೆ ಅಂದು ಬಂದು ಈ ನಡೆದು ಬರ್ಪೆ ಆವತ್ತೆ ಅಪ್ಪಣ್ಣ ಅಣ್ಣಾವರದ ಕಲೆಗೆ ಅಣ್ಣಾವರ ಕಾಯಿಪುಲ್ದ ಕಲೆ ಕಾಯಿಪುಲ್ಲು ನಡತು ಸಂಘ ಅತ್ತೆ ದೇವೆಲ್ಲ ದೈವೆಲ್ಲ ಮತ್ತು ಏತು ಜ್ಞಾನ ಶಕ್ತಿ ಮತ್ತು ಕೊರದು ಬೈದನ ಆ ಲೆಕ್ಕದ ಅನ್ನದಾನೊಂದಿಗೆ ಮತ್ತು ಪಟ್ಟೊಂದು ಬರ್ತಾರೆ ಆ ಅನ್ನದಾನದ ಪುಣ್ಯದ ಬಲ ಮಂಜುನಾಥ ದೇವರನ್ನ ಕೇಂದ್ರ ಅಪ್ಪೆ ಚಾಬಡದ ಬಾಕಿಲಿಗೆ ಪಟ್ಟದ ಕೊರಿಯಲಿಗೆ ಬಂಪಾದ ಕೊಡ್ಪೆ ಸೂತ್ರ ಇದರ ಕೊಡ್ಪೆ ಸೂತ್ರ ಹಾಕಿನತ್ತು ಜಾನ ಹಾಕಿನ ಮುಲ್ಲ ಬೇಲಿ ಗರಗಲ್ಲ ಕೊಟ್ಟೆ ಕಲವತ್ತಕೊಂಡು ಬರೆದರೆ ಕಡೆ ಆಯಿನ ಕಾಯಿ ಉದುರಂದರ ಕಡೆ ಬುದ್ಧನ ಪೂ ಬಾಡಂದರ ಕಡೆ ಇಡೀ ಸೂತ್ರ ಕುಟುಂಬನ ಬಲವಂತರವಾದ ಕಪ್ಪ ಬರ್ಮಲ್ಲ ಹೋಗಿ ನೀರ್ಲ ಸುತ್ತಬಹುದು ಚಾವಡದ ಬಾಕಲು ಮನೆದೇವರ ಮಂಡ ಬಾಡ್ಲೆ ಕುಂಟು ಐಟು ಕೈಟಿತ್ತನೆ ನಾರದೆ ಕೊರ್ಲಿ ಈರಾರ್ನ ತರಂಗಡ ಬೆರಿಕ್ ಬತ್ತಂದು ಈರು ಕೈಟಿ ಎಂಜಿನ ಬತ್ತಂದು ಕೊರ್ಲೆ ಈರೇ ಮಾತ್ರ ಇಪ್ಪು ಆಯ್ತಾ ಮನೆ ಬಗರ್ವೆ ಪಂಚಾಮೃತ ಕೊಂಡು ಬೇರೆ ಮಾತಾಡ್ದ ಚುಟ್ಟು ಸಕ್ಕರೆಲ್ಲ ಮಾಡಿ ಸಮುದ್ರಗಿತ್ತೆ ಬಟ್ರೆ ತೊಂದರೆದ ಲೋಪದ ಅಪ್ಪಣ್ಣ ಅಪ್ಪೆ ಪಾಲುಡು ಮೆಗ್ಗಿಪನೆ ತಮ್ಮಲೆ 60 ಎಕರ ಸಂಸಾರ ಎಕರಾಶಿ ಸರ್ಕಿರಿ ಕೊರಿನೊಂದು ಪೇರು ಅಪ್ಪಣ್ಣೊಂದು ಮಾನವ ಮಲ್ತರ ಪೇರತ್ತು ದೇವಲೋಕರು ಬತ್ತಿನ ಸುತ್ತು ಸತ್ಯ ಸುತ್ತು ಚಾವಡದ ಬಾಕಲಿ ಕೊರಿದ ಪೇರು ಯಾನು ಪೇರು ಬರ್ದೆ ಇಂಚೆ ತಂಪಾಯನ ಅಂಚಿನ ಸಂಸಾರನು ತಂಪು ಮಲ್ತು ಕೊರಪೆ ಪೇರು ಉರ್ಕಾರ ಲೆಕ್ಕರೆ ಉರ್ಕಾರಬೆ ನೀರೆಚ್ಚಿ ಲೆಕ್ಕರೆ ಹೆಚ್ಚಿಬೆ ಕಟ್ಟಿ ನಡಪ ಕರೆಪಬೆ ಬಿತ್ತಿ ನಡಪ ಬೊಲಬೆ ಒಂಜಿಗಿಂಡೆ ನೀರುಗಳ ಒಂಜಿಗಿಂಡೆ ಪೇರುಗಳ ತತ್ತಾರ ಬಂದರಗನೆ ಕಾಪಬೆ ಪಟ್ಟೆ ಚಾವಡ್ಡ ಬತ್ತನ ನಂದಾರನು ಸ್ವಾಮಿಗೆ ಅರ್ಪಿತ ಮಲ್ತು ಕೊರಪೆ ನಿಖಲು ಮುಟ್ಟುಕೊಂಡು ನೆಂಚಿನ ಪೇರಿನ ಅತಿ ಸಂತೋಷ ಸ್ವೀಕಾರ ಮತ್ತವನ ಸಂಸಾರ ಕೊರಿನ ಒಂದು ರಡ್ಡು ಬಂಡ ಕೊರ್ನಲ್ಲ 1000 ಬಂಡದ ಉತ್ಪಾದನೆ ಮಲ್ತು ಕೊರ್ಪೆ ಸಂತೋಷ ಬೇರೆ ಬಂಡದ ತಿರ್ಗರ್ರೆ ಎಲ್ಲ ತಮ್ಮನ ಮಲ್ಪನ ಬುಡ್ಚಿ ಇನ್ನೊಂದು ಮುಟ್ಟಗಿತ್ತೆ ಉಂಡತ್ತೆ ಇಪ್ಪಡ ಕುರ್ತಂಬಿಲದ ತಮ್ಮನ ಒಂದು ಇಪ್ಪಡ ಅದೇ ಎನ್ನ ಕುರ್ತಂಬಿಲ ತಮ್ಮನ
ಅವು ಮಾತಾ ಎನ್ನ ಬಿನ್ನೆರಿಗೆ ದೀಪ ಜೇರನ್ನೆಲ್ಲ ತಮ್ಮನ ಬರ್ತೀನಿ ಅಂತ ನಟಿದ್ದೆ ಅವು ಅದೇ ಅವನಿಗೆ ಮಾತ್ರ ಬಂಗನ ಇತ್ತು ಕೊಡ್ತೀವಿ ಅಂತ ಬಟ್ರೆ ಬೃಂದರಾಜ ಸೋಮೇದ ಅಪ್ಪಣ್ಣ ಅಪ್ಪೆ ಪಾಲು ಮೆಗ್ಗಿ ಪರ ತಮ್ಮನಿರುತ್ತೆ ಏಕ ಸಂಸಾರ ಎಕರ ಆಶಿಡಿಂದು ಕೊನೆಂಚಿನೊಂದು ಪರಿಬದ್ದಲು ದಾವರ ಅಪ್ಪಡ ದೇಶ ಬಾರಗಿರಿ ಮಂತಿಂಚಿ ಕಟ್ಟೆ ಪರಿಬದ್ದಲು ದಾವರ ಕಾಂತ ವೈದ್ಯ ಮಂತಿಂಚಿ ಕಟ್ಟೆಂಕಿ ಮತಮಾಂಸ ದಾರ ಕಣ್ಣಾರ ತುಪ್ಪೆ ಗಾಳಿರೊಬ್ಬ ಸಂತೋಷ ಸ್ವೀಕಾರ ಮತ್ತು ಸಂತೋಷಗೊಳಿಸುವಂತ ಪುನಃ ನೋಡ್ರೆ ಅವನ ಅಪ್ಪೆ ಬಾಲೆ ವಿಕ್ಕಿ ಬಲೆ ತಮ್ಮಲ್ಲಿರುವ ಸಂಸಾರ ಎಕರಾಚಿ ಸರ್ಕೆರೆ ಕೊರಿನ ಸೇವೆ ಪತಿಪೂರ್ಣ ಬದ್ದಾಚಗಲ ಸಂತೋಷ ಸತ್ಯನೇ ಮಾಡದ ವಾಕ್ಯ ಅಂಡು ಸಂತೋಷ ಅಂಡ ಬಂದನಿಗೆ ಸಂದತಿಯರಿಗೆ ಕೋಡೆ ಮುಟ್ಟ ಬಂದ್ಬಾದ್ಯ ನನ್ನ ಮೆತ್ತ ಮೇಲೆಗಡೆ ಪಂಪವೊಂದನ ಕರೆ ಕೀರ್ತಿದ ಕುಟುಂಬನು ಕೀರ್ತಿ ಮೆರಪಾದ ಕುರಿಯರಿಗೆ ಬಂದ್ಬಾದ ಗೊರ್ಪೆ ಆನೆ ಕೊಡು ದೇವರಿಗೆ ಒರಂಬ ಸುತ್ತದ ಬಲಿ ಮುತ್ತಾರ ಮೂಜಿ ಸುತ್ತ ಬಲಿ ಗಿಣ್ಣೆ ನೀರಿಡುತ್ತದೆ ಗಿಣ್ಣೆ ನೀರು ದರೆ ಬಂದ್ಪೆ ಬಲಿಜಾಳೆ ಬಲೆರೆ ಕೈಕೊಂಡ್ವೆ ನಾನು ಕೊಡಿಗೆ ದೃಷ್ಟಿ ಕೊರ್ಪೆ 14 ಕೋಟಿಗೆ ಓಡ್ತೊಂಡ್ವೆ ಈಗ ತೀರ್ತರ ಮನೆ ಮಂಚವಡು ಅಪ್ಪ